everyone, welcome to Mamita Tulu Vlogs channel. In Mamitana badal Mamitana akka baide because daye panda almule ulai kuldala al barpu chalke nammotugu. So ini wedding preparation da day 1 March 2nd dakkana marriage, second Vijeta pandi second akka. So ini alla wedding related onji bere dalechi nammane ಗರ್ಲ್ಸ್ ರಿಲೇಟೆಡ್ ಪಂಡ ಒಂಜಿ ಹೇರ್ ಟ್ರೀಟ್ಮೆಂಟ್ ಮನ್ಪರೆಗ್ ಪೋತಲ್ ಕದ್ರಿ ಪೋತಿನಿ ಹೇರ್ ಜಿನಿತಾನು ಪಂದ ಅರ್ನೌಲ್ ಮಲ್ಪೊಂದುಲ್ಲ. ಸೊ ಇಕಡೆ ಬುಡ್ದು ಬೈದೆ ಒಂಜಿ ಅರೌಂಡ್ 4 o'clock ಬುಡ್ದು ಯಾನೊಂಜಿ ಟಿಲ್ 6:15 ಅವ್ಲು ಇತ್ತೆ ಇತ್ತೆ ಬತ್ತೆ ಇಲ್ಲಾಗ ಇತ್ತೆ ಅರೌಂಡ್ 7:30 ಆಂಡ್ ಟ್ರೀಟ್ಮೆಂಟ್ ಮುಗಿಯಾರೆ 8:40 ಆಪುಂಡ್ಗೆ. ಸೊ ಇತ್ತ ಯಾನ್ ಪೋಂದು ರಿಟರ್ನ್ ತೊಂಬಾರ ಎಕಡೊಂಜಿ ಪೋನಗೊಂಜಿ ವೇಷಡ್ ಇತ್ತಲ್ಲ ಇತ್ತ ಟ್ರೀಟ್ಮೆಂಟ್ ಆಯ್ಬೇಕು ಎಂಚ ತೋಜು ಅಲ್ಲಿ ತೂಕ. ಲೆಟ್ಸ್ ಗೋ. ಇತ್ತ ಆಲ್ಮೋಸ್ಟ್ ಐನ್ ಮಂತೊಂದುಲ್ಲೇರ್ ತಿರ್ಗಿಯ ಇದಾದ ಪೂಸ್ ತಿರ್ಗು ಗಂಗ ಬತ್ತಿನ ಗಂಗ ಬತ್ತಿನ ಹಲೋ ಇತ್ತ ನಮ್ಮ ಮೋಲ್ ಬೈದ ಕದ್ರಿ ರೀಚ್ ಆದ ಮೋಲೊಂಜಿ ವೇಷ ಮೊಯ್ಲಿ ಆಟ ಮಗ ಬಿದ್ದಾರ್ದಿಲ್ಲ ಕೊಂಡು ಯಾನ್ ಮೂಲ್ ರೂಮ್ದ ಡೋರ್ ದೆ ತುಲೈ ಬಾನ ಫುಲ್ ಒಂಥರ ದಾದ ಮೇಲೆ ಪುಗೆ ಉಂಡು ಯಾನೇನು ಮೂಲ್ ದಾದ ಉಂಟು ನಾ ಅಯನ್ ಮಂತೊಂತೇನೆ. ಸೊ ಇತ್ತೆ ನಿಕ್ಲೆಗೆ ಒಂಜಿ ವೇಷನ್ ತೋಜಾವೆ ಪೋಡಿ వచ్చి ಎಲ್ಲ ತೆಲ್ತೊಂದುಲ್ಲ ಒಂದೆಂಚೆ ಕ್ಯಾಮರಾ ತಿರ್ಕೊಂಡು ಎಂಚ ಕ್ಯಾಮರಾ ತಿರುಗುಜೆ ಒಂದು ಪ್ರಯೋಜನ ಇಜ್ಜಿ ಕ್ಯಾಮರಾ ತಿರುಗುಜಿಯ ದೇ ಮೂಲ್ ಕುಲ್ದಾಲ್ ಮೊಲ ಮುತ್ತ ಉಂಡ ಏರೆಗ್ಲ ಎಕರ್ ಫೋನೋ ಬೈತಾರ ಚಿರ್ಕ ಎಸ್ ದೇ ಭಾರಿ ಪೊರ್ಲ ಆತು ನಮ್ಮೊಂಜಿ ಏತ್ ಟೈಮ್ ಡೈರೆಕ್ಟ್ ಎನ್ಕ್ವೈರಿ ಮಂತೊಂದಿತ್ತಾಯ ಹೊರ ನಮ್ಮಿಟ್ ಮಂತಿನತ ಬಾರಿ ಶೋಕ ಆಯ್ತು ನೋಡಿ. ಒಂದು ಮೆರ್ನ ಒಂದು ಅನ್ನ ಮ್ಯಾಡಮ್ನ ಸ್ಟುಡಿಯೋ ಭಾರಿ ಶೋಕ್ ಉಂಡು ಒಂದು ಎಲ್ಲಿ ಅದು ಸ್ವಲ್ಪ ಮ್ಯೂಸಿಕ್ ದೀಪರ್ ಶೋಕ್ ತುಳಿ ಭಾರಿ ಶೋಕ್ ಉಂಟು. ಓಕೆ ನಂಬರ್ಪ ಇಜ್ಜಿ ನಾನೊಂಜಿ ಮೊಲ್ಲ 15 minutes ಆಗೋಕೊಂಜಿ ವಾಶ್ ಉಂಡುಗೆ. ಸೊ ವಾಶ್ ಆಯ್ಬೋಕ ತೂಕ ನಾನೊಂಜಿ ವೀಡಿಯೋ ಮನ್ಪುರ ಅಪ್ಲೋಡ್ ಮನ್ಪೆ ಈಜಿ ನಾನೊಂಜಿ ನೆಕ್ಸ್ಟ್ ವ್ಲಾಗ್ ಮಮ್ಮಿತ ತಿಕ್ಕೊಲ್ ನಿಕ್ಲೆ ಮತ್ತೆ ಬಾಯ್ ಸಿಯಾ. ಮೊಬೈಲ್ ಹೊತ್ತನ ಮೊಬೈಲ್ ಒಂಜಿ ಕಡೆಗೆ ಬಡ್ದುಕೊಳ್ಜಾವ.